ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಮಾತೆಲ್ಲ ಸೌಖ್ಯ ಅಂತಿದೆ. ಇನಿ ನಮ್ಮ ಕಾಲೇಜ್ ಫಾರ್ವರ್ಡ್ ಡೇ ಉಂಟು ಪಂಡ ಬೀಳ್ಕೊಡುಗೆ ಸಮಾರಂಭ ಉಂಟು ಅಂಚ ಒಂಜಿ ಲಾಗ್ ಮಲ್ಪುಗ ಪಂದಾಂಡ ಏನ ವಾಯ್ಸ್ನ ಕೇನುಜಿ ಅಂಡೋದಿಲ್ಲರು ಬಟ್ ಇನ್ನಿ ಆತ್ಲಕ್ಕೆ ಏನಂದು ಆಪುನ ಇಂಕ್ ದಯಪಣ ಇದು ಮೈಕ್ ಉಂಡು ಬುಕ್ಕ ಮಸ್ತ್ ಜೋಕುಲ ಕಿರಿಕಿರಿ ಪಂಡ ಕಿರಿಕಿರಿ ಅದು ಬೊಬ್ಬೆಗೆ ಒಂದುಂಡು ಅಂಚ ಅದು ಕರೆಕ್ಟ್ ಅದು ವಾಯ್ಸ್ ಏನಂದು ಸೊ ಒಂಚೂರು ಅಡ್ಜಸ್ಟ್ಮೆಂಟ್ ಅಲ್ಲ ಒಂಚೂರು ಇಯರ್ ಫೋನ್ ಪಾಡೋನಿ. ಓಕೆ ಗೈಸ್ ಯಾನು ಸ್ವಲ್ಪ ಒಂಚೂರು ಆಕ್ಟಿವಿಟಿ ಮನ್ಪೇರು ಫೈನಲ್ ಇಯರ್ಸ್ ಅಂಚ ಐನ್ ಪೂರ ಕ್ಯಾಪ್ಚರ್ ಮಾಡ್ತದೆ ನಿಕ್ಲೆಗ್ ಪಾಡ್ಬೇಕು. ಡಿಜೆ ಒಂದು ഞാനിനി MC ಮನ್ಪೆರಗುಂಡು 12 ಗಂಟೆ ರೂಕ್ ಐತೆ ತೊಂಬರೆ 10 ಗಂಟೆ ಅಂಡತೆ ರೈತ ಪಂಡ ಏನು ಮಸ್ತ್ ಟೈಮ್ MC ಮಂತದೆ ಬಟ್ ಏನು ಒಂದು ಫಸ್ಟ್ ಟೈಮ್ ಏನು ಲಾಗ್ ಅಪ್ಲೋಡ್ ಮಂತ ಇಪ್ಪುನ ಬುಕ್ಕ ಮರನಿ ಕಾಲೇಜ್ ಡೇ ಅಪಗ ಮತ್ತೆ ಏನು MC ಮಂತೇನೆ ಏನು ಪಾಡ್ತೇನೆ ಜಿ ಅಪಗ ಏನು ಲಾಗೇ ಮಂತದೆ ಅಂಚ ನೆಕ್ಸ್ಟ್ ತೊಕ್ಕ ಇನ್ನೊಂಜಿ ಲಾಗ್ ಪಾಡುವೆ ಬುಕ್ಕ ನೆಕ್ಸ್ಟ್ ಪಾಡು ನಿಪ್ಪೆ ಓಕೆನಾ. Action ಮಾಡಿ. Yes, thanks. Start. ಸುಬ್ರಹ್ಮಣ್ಯ Your time starts now. Yes. Scene number 2. ರಮ್ಯಾ ಕನ್ನ ಆಡ್ನೋಲ್ಲ ಇದು Ada kamera.
ಅದು ಫಿನಿಶಿಂಗ್. ಓಕೆ ಹಾಂ ಒಬ್ಬರು ದೂರ ಹಾಕಿ ಹೋಗಿದ್ದ ಸರಿಯಾ ಯಾರು ಬನ್ನಿ ಬನ್ನಿ ಸವಾಲ ರೆಡಿಯಾ ಎಲ್ಲರೂ ಬಿದ್ದರೆ ಒಬ್ಬ ಸ್ಟಾರ್ಟಿಗೆ ಬರಬೇಕು. ರೆಡಿಯಾ ರೆಡಿಯಾ ಯಾ ಸ್ಟಾರ್ಟ್ ಹಾಂ ಫಸ್ಟ್ ಸೆಕೆಂಡ್ ಅಲ್ಲ ಎಸ್ ಎರಡರಲ್ಲಿ ಒಮ್ಮೆ ಹೋದ ಇಡಲಿ ಸರ್ ಪ್ರಥಮ ದರ್ಜೆ ಕಾಲೇಜು ಬೆಳಂದೂರು
ಇದನ್ನ 2023-24ನೇ ಸಾಲಿನ ಅಂತಿಮ ವರ್ಷದ BA ಹಾಗೂ BCom ವಿದ್ಯಾರ್ಥಿಗಳ ಬೀಳ್ಕೊಡುಗೆ ಸಮಾರಂಭದಲ್ಲಿ ನಾವಿದ್ದೇವೆ. ಇದೀಗ ಪ್ರಾರ್ಥನೆಯ ಮೂಲಕ ಈ ಕಾರ್ಯಕ್ರಮಕ್ಕೆ ಚಾಲನೆಯನ್ನ ನೀಡಬೇಕಾಗಿ ರಕ್ಷಾ ಮತ್ತು ತಂಡ ಪ್ರಥಮ BCom ಇವರಲ್ಲಿ ಕೇಳಿಕೊಳ್ತಾ ಇದ್ದೇನೆ. ಅವಕಾಶಕ್ಕಾಗಿ ಧನ್ಯವಾದಗಳು. ತಮಗೂ ಸ್ವಾಗತ. ಮುಂದೆ ಈ ಕಾರ್ಯಕ್ರಮದಲ್ಲಿ ಹಿರಿಯ ವಿದ್ಯಾರ್ಥಿಗಳು ಅಂತಿಮ ವರ್ಷದ ವಿದ್ಯಾರ್ಥಿಗಳ ಬಗ್ಗೆ ಅನಿಸಿಕೆಯನ್ನ ವ್ಯಕ್ತಪಡಿಸಲಿದ್ದಾರೆ. ಮೊದಲಿಗೆ ಚೈತ್ರ ದ್ವಿತೀಯ BCom. ಎಲ್ಲರಿಗೂ ಶುಭ ಮಧ್ಯಾಹ್ನದ ಶುಭ ನಮನಗಳು. ವೇದಿಕೆ ಮೇಲಿರುವ ಮಾನ್ಯ ಪ್ರಾಂಶುಪಾಲರೇ ಹಾಗೂ ಎಲ್ಲ ಬೋಧಕ ಸಿಬ್ಬಂದಿ ವರ್ಗದವರೇ ಹಾಗೂ ವೇದಿಕೆ ಮುಂಭಾಗದಲ್ಲಿರುವ ನನ್ನ ನೆಚ್ಚಿನ ಸಹಪಾಠಿಯರೇ ಹಾಗೂ ಈ ಕಾರ್ಯಕ್ರಮದ ಕೇಂದ್ರ ಬಿಂದುವಾಗಿರುವಂತಹ ಅಂತಿಮ ವರ್ಷದ ವಿದ್ಯಾರ್ಥಿನಿಯರೇ, ಇವತ್ತು ನಾವು ಬೀಳ್ಕೊಡುಗೆ ಸಮಾರಂಭದಲ್ಲಿ ಸೇರಿದ್ದೇವೆ. ತುಂಬ ಅತ್ಯಂತ ಆತ್ಮೀಯರಾಗಿದ್ದವರು ಇದ್ರು ಅಂತಿಮ ವರ್ಷದ ವಿದ್ಯಾರ್ಥಿಗಳು. ಹಾಗೆ ಇಂದು ಅವರನ್ನು ನಾವು ಬೀಳ್ಕೊಡ್ಬೇಕಾಗ್ತದೆ. ಯಾಕಂದ್ರೆ ಅವರ ಮುಂದಿನ ವಿದ್ಯಾಭ್ಯಾಸಕ್ಕಾಗಿ ನಿಮ್ಮ ಈ ಜೀವನವು ನಿಂತ ನೀರಾಗದೆ ಸದಾ ಹರಿತೀರಿ ಹಾಗೂ ನೀವು ಇನ್ನು ಮುಂಬರುವ ಪರೀಕ್ಷೆಗಳಲ್ಲಿ ಉತ್ತಮ ಅಂಕಗಳನ್ನು ಪಡೆದು ತೇರ್ಗಡೆಯಾಗಿ ನಿಮ್ಮ ಊರಿಗೆ, ನಿಮ್ಮ ಹೆತ್ತವರಿಗೆ, ನಿಮ್ಮ ಶಾಲೆಗೆ ಹೆಸರನ್ನು ತನ್ನಿ ಹಾಗೂ ನಮ್ಮ ಕಾಲೇಜಿಗೆ ಯಾವಾಗವಾಗ ಬರ್ತಾ ಇರಿ. ಅವಕಾಶಕ್ಕಾಗಿ ಬಂದಿದೆ. कभी अलविदा ना कहना, रोते हंसते बस यूं ही तुम गुनगुनाते रहना. कभी अलविदा ना कहना, कभी अलविदा ना कहना. ನಿಮ್ಮ ನಂಟು ಕಾಲೇಜ್ ಒಟ್ಟಿಗೆ ಯಾವಾಗಲೂ. ಇದೀಗ ಈ ಕಾರ್ಯಕ್ರಮದ ಅಧ್ಯಕ್ಷರಾದ ಪ್ರಾಂಶುಪಾಲರು ಹಿರಿಯ ವಿದ್ಯಾರ್ಥಿಗಳಿಗೆ ನೆನಪಿನ ಕಾಣಿಕೆಯನ್ನ ವಿತರಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಎಲ್ಲ ಅಂತಿಮ ವರ್ಷದ ವಿದ್ಯಾರ್ಥಿಗಳು ಸಾಲಾಗಿ ಬಂದು ಕೈಸಿ ಯಾನ್ ಫಂಕ್ಷನ್ ಮತ್ತು ಮುಗೀತು ಯಾನ್ ಇಲ್ಲಾಡ್ ಬರ್ತದೆ ಫ್ರೆಶ್ ಅಪ್ ಅದು ಕೂಡ ದಾಯ್ಪಂಡೆ ನಾವು ಮೊಬೈಲ್ ವೀಡಿಯೋ ಆವೊಂದಿಪ್ಪನಗನೆ ಆಫ್ ಆಂಡು ಸ್ವಿಚ್ ಆಫ್ ಆಂಡು ಚಾರ್ಜ್ ಇಚ್ಚಾಂಡು ಕೊಟ್ಟೆ ಬರ್ಸ್ ಅಂಚೆ ಕರೆಂಟ್ ಇಚ್ಚಾಂಡು ಅಂಚೆ ಚಾರ್ಜ್ ಲಗೀತಿ ಇಚ್ಚಾಂಡು ಅಂಚ ಸ್ವಿಚ್ ಆಫ್ ಆಂಡು ಈ ಜನ ಮಸ್ತ್ ವಾಡ್ರ್ ಇತ್ತಂದ್ರೆ ತಿನ್ಪು ನಾವು ಮತ್ತು ದದ ಇನ್ನು ಮತ್ತೆ ಇತ್ತು ಪಲಾವು ಸ್ವೀಟ್ ಮತ್ತು ಇತ್ತಂದ್ರೆ ಐನು ಮತ್ತು ವಾಡ್ರಗೆ ಅಜ್ಜಿ ಪಂಡ ಸ್ವಿಚ್ ಆಫ್ ಆಯ್ನು ಹಿಡ್ದಾರ ಅಂಚೆ ಅದ ಅಡೆಗೆ ಮುಗಿತೆ ಅಂಚೆ ಇತ್ತು ಇಲ್ಲಾಡ್ ಬರ್ತದೆ ಕೂಡ ವೀಡಿಯೋ ಕಂಟಿನ್ಯೂ ಮಂತೊಂದುಲ್ಲೆ ಇಂಕಿನಿ ಮಸ್ತ್ ಸ್ಪೆಷಲ್ ದಿನ ಅದು ಬನ್ನೋಲಿ ದೈಪನ ಯಾನ್ ಇಡೇ ಮುಟ್ಟೆ ಯಾನ್ ಮಸ್ತ್ ಸರ್ತಿ MC ಮಂತದೆ ಈ ಕಾಲೇಜಿಗೆ ಯಾನ್ ಈ ಕಾಲೇಜ್ ಬತ್ತಿ ಬುಕ್ಕ ಯಾನ್ ಮಸ್ತ್ ಸರ್ತಿ MC ಮಂತನ ಯಾನ್ ಓರಲ್ಲ ಬೇತೆ ಕಾಲೇಜಿಡ್ ಪಂಡ ಯಾನ್ ಪ್ರೈಮರಿ ಹಿಡ್ದು PU ಮುಟ್ಲ ಯಾನ್ ಎಂಕ್ MC ಮಂತ್ ಮಂಜಿ ಅವಕಾಶ ತಿಕ್ಕದಿದ್ದಂಡು ಅವು ಎಂಕ್ ಡಿಗ್ರಿಡ್ ಎಂಕ್ ಅವಕಾಶ ತಿಕ್ಕನ ಎನಡೆ ಇಪ್ಪು ಒಂಜಿ ಪ್ರತಿಭೆಲೆನ ಪೂರ ಪಿದೆ ಪಂಡ ಒಂಜಿ ಸ್ಕಿಟ್ ಮಂತ್ನ ಆದಿಪ್ಪು ದದನ ರಸಪ್ರಶ್ನೆಗೆ ಸೇರ್ನಂಚಿನ ಆದಿಪ್ಪು ಅಂಚ ಎನ್ನ ಲೈಫ್ಡ್ ಎಂಕ್ ಮಸ್ತ್ ಆಪರ್ಚುನಿಟಿ ತಿಕ್ಕತ್ನ ಪಂಡ ಎನ್ನ ಇಡೆ ಮುಟ್ಟದ ಜರ್ನಿಡ್ ಎಂಕ್ ಜಾಸ್ತಿ ಆಪರ್ಚುನಿಟಿ ತಿಕ್ಕತ್ನ ಪಂಡ ಎಂಕವು ಎಂಕಲ್ನ ಬೆಳಂದೂರು ಡಿಗ್ರಿ ಕಾಲೇಜ್ ದಯಪಣ್ಣ ಅಲ್ಪ ದಾದ ಸ್ಟೂಡೆಂಟ್ನ ಸಂಖ್ಯೆಲ ಸ್ಟ್ರೆಂತ್ಲ ಮಸ್ತ್ ಕಮ್ಮಿ ಇತ್ತನಾತ ಅವಕಾಶ ನಮಗೆ ಜಾಸ್ತಿ ತಿಕ್ಕುನ ಯಾನ್ ಇಡೀ ಮುಟ್ಟಿ ಯಾನ್ MC ಮಂತದೆ ಮಸ್ತ್ ಸರ್ತಿ ಎಂಕೊಂಜಿ ಸುಮಾರು ಸರ್ತಿ MC ತಿಕ್ಕನ ಫಸ್ಟ್ ಇಯರ್ದೇ ಪ್ರತಿಜ್ಞಾ ವಿಧಿ ಸ್ವೀಕಾರ ಅಂಚಿನ ಮತ್ತು ಕೊಡ್ದು ಎಂಕ ಅಭ್ಯಾಸ ಆದಿತ್ತು ಪಂಡ ಎಂಕಲ್ನ ಕ್ಲಾಸರ್ದು ಒಂಥರ ಆ್ಯಕ್ಟಿವ್ ಆದಿತ್ತೆ ಯಾನು ಪ್ರತಿಯೊಂದು ವಿಷಯ ಇಲ್ಲ ಅಂಚ ಲೆತ್ತೊಂದಿತ್ತೇರು ಇತ್ತೆ ಪ್ರತಿಯೊಂದು ನೆಕ್ಲ MC ಮನ್ಪೇರ ಮತ್ತೆ ಲೆತ್ತೊಂದಿಪ್ಪೇರು ಎನ್ನ ಸ್ಟಾರ್ಟಿಂಗ್ ಮತ್ತೆ ಎನ್ನ ಏತ್ ಅವರವರ ತತ್ತೊಂದಿತ್ತನು ಪಂಡ ಎಂಚನಂತ ಫಸ್ಟ್ಗೆ ಏನು ಪ್ರಾಸ್ತಾವಿಕ ನೋಡಿ ಬಂತ ಬದಲು ಅನಿಸಿಕೆ ಬನ್ನಿಯರ ಬನ್ನೋಯ್ತು ಅಂಚ ಪೂರ
ತಪ್ಪ ಆಯ್ತಂಡು ಇತ್ತೆ ಏತೋ ಬೆಟರ್ ಆಯ್ತು ದೈವಣ್ಣ ತಪ್ಪನಾಗನೇ ನಮಗೆ ಗೊತ್ತಾಪನತ್ ಅಂಚ ಫಸ್ಟ್ ಕ್ಷೇಮ ಹೊಂದಿತ್ತು ಶೀ ಏನು ತಪ್ಪ ಅಂತ ಅಂಚೆ ಇಂಚ ಹೊಂದಿತ್ತು ಪರ್ಸ್ನಲ್ ಅದು ಎಂಕಿನಿ ಯಾನ್ ಎಮ್ ಸಿ ಮಲ್ತನ ಎಂಕಿನಿ ಇಷ್ಟ ಆಯ್ನ ಇಡೆ ಮುಟ್ಟ ಎಂಕಿ ಯಾನ್ ಎಮ್ ಸಿ ಅಂತ ಇಡೆ ಮುಟ್ಟ ಎಂಕಿ ಇಷ್ಟ ಆತಿಜ್ಜಂಡು ದಾಯ್ಪನ ಎಂಕ್ ಮಾತ್ರ ಆತು ಮಾತ್ರೆಗ್ಲೇನು ಇಷ್ಟ ಆದ್ರೆ ಪಂಡ ಒಂದು ಏಪಲ ಏನು ಎಕ್ಸ್ಪ್ರೆಷನ್ ಕೊರ್ಪೆ ಬಟ್ ಅವು ಆತು ಲೌಡ್ ಅದಕ್ಕೆ ಒಂದಿಜ್ಜಂಡು ಇನಿ ಬುಕ್ಕ ಸ್ಟೇಜಿಗೆ ಪೋಯರದ ಅಲ್ಲಿಜ್ಜಂಡು ಅವು ಕುಲ್ಲು ನಲ್ತೆ ಎಮ್ ಸಿ ಮಂತಿರಿತ್ನ ಅಂಚ ಸ್ಟೇಜಿಗೆ ಪೋಂಡ ಐತೆ ಒರಿ ಪಾತ್ರೆದ ಐವಕ್ಕ ಮೈಕನ್ ತಿರ್ತು ಮಿತ್ ಮನ್ಪನಾಗ ಅವು ವಾಯ್ಸರು ಅಪ್ಪ ಆಪುಂಡು ಹೊರ ಟೌನ್ ಆಪುಂಡು ಅಂಚದು ಕುಲ್ಲು ನಲ್ಲೇ ಎಂಕ್ ಮೈಕ್ ಕೊಡ್ದಿತ್ತಿರು ಸೊ ಎನ್ ಎಂತಿತ್ತು ಸ್ಟೇಜ್ ಪೋಯರ್ ಇಪ್ಪು ಪಂತು ತುನಗ ಸ್ಟೇಜ್ ಪೋಯರ್ ಜಂಡು ಕುಲ್ಲು ನಲ್ಲೇ ಮೈಕ್ ಕಡ್ ಪಾತಿರ ಇತ್ತು ಬಹುಶಃ ನಾ ಕಾಲೇಜಿಗೆ ಪೋಪುನತ್ತಂಡ ಒಲಂಡ ಅಂದ್ರೆ ಮುಲ್ಪ ಇಪ್ಪನ ಕಾಲೇಜಿಗೆ ಏನು ಒಲಂಡ ಪೋತನ ಪಂಡ ಮುಲ್ಪ ಒಂಜಿ ಕ್ಲಾಸ್ ಇಪ್ಪನ ಜನ ಜೋಕ್ಲು ಸ್ಟ್ರೆಂತ್ ನಮ್ಮ ಕಾಲೇಜಿಡು ಒಂಜಿ ಬ್ಯಾಚ್ ಇಡುಂಡು ಪಂಡ BA BCom BBA ಈ ಮೂಜಿ ಬ್ಯಾಚ್ ಇಡುಂಡು ಅಂಚ ಮುಂದೆ ಸ್ಟ್ರೆಂತ್ ಜಾಸ್ತಿ ಅಂಚ ಅದು ಎಂಕ್ ಇಡೇ ಪೋತನ ಎಂಕ್ ಇಂಚಿನ ಅವಕಾಶ ತಿಕ್ಕುದ್ವು ಅಂದು ಎಂಕ್ ಅಡೆ ಪೋಯ್ ನಡೆದಾರ ಅವಕಾಶ ತಿಕ್ಕಂಡು ಹಿಡ್ದಕ್ಕ ಲೆಕ್ಚರ್ಸ್ನಾಗೆಲ್ಲ ಬಗ್ಗೆ ಪಂಡದು ಇಜ್ಜಿ ಪಂಡ ಮಸ್ತ್ ಫ್ರೆಂಡ್ಲಿ ಆಯ್ತು ಕ್ಲೋಸ್ ಆತಲ್ಲಿರು ಕ್ಲೋಸ್ ಆದಿತ್ತನ ಆತು ನಮಕ್ಕೆಲ್ಲ ಖುಷಿ ರಂಜಿತ್ ಸರ್ ಆದಿಪ್ಪಡು ಪಂಡ ಅಕ್ಲೆ ಕಾಮರ್ಸ್ ಲೆಕ್ಚರ್ನಾಗ್ಲು ರಂಜಿತ್ ಸರ್ ಆದಿಪ್ಪಡು ಅಂಚನೆ ದೀಪ್ತಿ ಮ್ಯಾಮ್ ಆರ್ ಇಂಗ್ಲೀಷ್ ಮ್ಯಾಮ್ ಅಕ್ಲೆ ಅಂಡ್ ಶೇಕ್ ಹ್ಯಾಂಡ್ ಮಂತೀರು ಹಗ್ ಮಂತೀರು ಹಿಂಗೆ ಮಸ್ತ್ ಪಂಡ ಮಸ್ತ್ ಖುಷಿ ಉಂಡು ಇನ್ನಿತ್ತ ದಿನ ನಾನು ಮರ ಪೆರಗ ಸಾಧಿಜಿ ಪಂಡ ಎಂಕ್ ಪರ್ಸ್ನಲ್ ಅದು ಎಂಕಿನಿ ಮಸ್ತ್ ಇಷ್ಟ ಆಯ್ನ ಎಮ್ ಸಿ ಪಂಡ ಯಾನು ಇಡೆ ಮುಟ್ಟ ಮಂತನ ಎಮ್ ಸಿ ವಾಯ್ಸ್ ಏನು ಕೊರ್ಪೆ ವಾಯ್ಸ್ ರೆಕಾರ್ಡ್ ಏನು ಮಂತೋದಿಪ್ಪೆ ಪಂಡ ಅವು ಒಂದು ಸರ್ತಿ ತಪ್ಪನ್ನ ಕೂಡ ಏನು ರೆಕಾರ್ಡ್ ಮಾಡ್ತಾರೆ ಹಾಪುಡು ಬಟ್ ವಾಯ್ಸ್ ರೆಕಾರ್ಡರ್ ಎಂಕ್ ಮಸ್ತ್ ಇಷ್ಟ ಆಪುಡು ಅವತ್ತಂದು ಏನು ಎಮ್ ಸಿ ಮಂತ್ ನಡೆದ್ವಿ ಎಂಕ್ ಫಸ್ಟ್ ಟೈಮ್ ಅವತ್ತಂದು ಸೀನಿಯರ್ಸ್ ಅಕ್ಕನಕ್ಕೆಲ್ಲ ಪಂಡೀರು ಮಸ್ತ್ ಶೋಕ್ ಅದಂಡು ಇಂಚನೆ ಕಂಟಿನ್ಯೂ ಮನ್ಪು ಪಂಡ ಮಸ್ತ್ ಪುಣ್ಯ ಮಂತದೆ ಅಂದಾಪುಂಡ ಕಾಲೇಜಿಗೆ ಹೋಯಾರ ನಿಕ್ಲೇಗ್ಲ ಒಲ್ಲಂಡ ಇಂಟ್ರೆಸ್ಟ್ ಇತ್ತಂಡ ಬರೋಲಿ ನಮ್ಮ ಕಾಲೇಜಿಗೆ ಅಡ್ಮಿಷನ್ ಓಪನ್ ಆತುಂಡು ನಾನೆಲ್ಲ ಟೈಮ್ ಉಂಡು ಜಾಯ್ನ್ ಆಯಾರ ಜುಲೈ ಲಾಸ್ಟ್ ಜುಲೈ ಅಡ್ಮಿಷನ್ ಆಪನಕ್ಲೆ ಅವಲಿ ನಿಕ್ಲ ಒತ್ತಜಲ್ಲ ನಿಕ್ಲ ಫ್ಯಾಮಿಲಿದಕ್ಲೆ ಪನ್ಲೆ ನಿಕ್ಲ ಫ್ರೆಂಡ್ಸ್ಗೆ ಪನ್ಲೆ ಬರ್ಪುನಾಕ್ಲಿ ಇತ್ತನ ಡಿಗ್ರಿ ಮಲ್ಪರ ಇಂಟ್ರೆಸ್ಟ್ ಇತ್ತಂದ ಬರಡು ಓಲ ವೇಸ್ಟ್ ಅತ್ತು ಕಲ್ಪುನ ಏಪಾಗ್ಲ ವೇಸ್ಟ್ ಅಂದ ಅವಂದು ಈ ಕಣ್ಣ ಒಂಚಿಗೆ ಯೂಸ್ ಆಪುಂಡು ಏರು ಪನ್ನೋ ಡಿಗ್ರಿ ಕಲ್ಪುನ ವೇಸ್ಟ್ ಅಂದು ಪೊಕ್ಕಡೆ ಇತ್ತೆ ಮಾಂತೆಗ್ಲ ಎನಿ ಡಿಗ್ರಿಂದು ಕೊರ್ಪೇರು ಮಾಂತಿರ್ಲೈತೆ ಒಂಜಿ ಪನ್ಪುನ ಎನ್ನ ಬ್ಯಾಚ್ದಾಗ್ಲು ಮಾತಿರ್ಲಾರ ಅವಕ್ಲ ಇಷ್ಟ ಬಟ್ ಎನ್ನ ಒಂಜಿ ಒಪಿನಿಯನ್ ಪರ್ಸನಲ್ ಒಪಿನಿಯನ್ ಮಸ್ತ್ ಜನ ಈ ನರ್ಸಿಂಗ್ ಪ್ಯಾರಾಮೆಡಿಕಲ್ ಅಂದು ಓದ್ತಿರು ಅವಳ ಕೊರೋನಾ ಟೈಮ್ ಇರ್ತ ಬುಕ್ಕ ಇಂಕಪ್ಪನ ಈತ್ ಜನ ಕಲ್ತೊಂದ್ಲೇ ಇಟ್ಟು ಹಾಸ್ಪಿಟಲ್ಡು ಮಾತ್ರ ಈ ಇದು ಪೇಷಂಟ್ನಾಗ್ಲಿ ಇಪ್ಪಿರತ್ತ ಆಕ್ಲೆರ್ತು ಜಾಸ್ತಿ ಐತೆ ಮುಕ್ಲೆ ಇಪ್ಪಿರು ನರ್ಸ್ನಾಕ್ಲೆ ಇಪ್ಪಿರು ನೀಗ ಯಾನು ಪಾನು ಅಂತ ತಿಳ್ತೋಂದಿತ್ತೆ ಮಕ್ಕಳು ಅಂತ ಐತೆ ಯಾನು ಎನ್ನ ಬ್ಯಾಚ್ ತಕ್ಲಿ ಎನ್ನ ಬ್ಯಾಚ್ ಇರ್ತು ಮಸ್ತ್ ಜನ ಪೋತಿರು ಅಂಚ ಅಕ್ಲೆ 10th ಮಟ್ಟ ಒಟ್ಟಿಗಿತ್ತೀರಿ ಅಂಗನವಾಡಿ ಇರ್ತು 10th ಮಟ್ಟ ಅಂಚ ಅವೇ ಬಂಡೆದ ಏನಿತ್ತ ದಿನ ಯಾನು ಮರ ಪೇರಾಗ ಸಾಧಿಜಿ ಆತು ಪಂಡ ಆತು ಎಂಕ್ ಇನಿ ಖುಷಿ ಆತುಂಡು ಲೆಕ್ಚರ್ಸ್ನಾಗ್ಲಿಂಟ ಅದಿಪ್ಪಡು ಸೀನಿಯರ್ಸ್ನಾಗ್ಲ ಪಾಪ ಅಕ್ಕನಕ್ಲೆ ಕೆಲವು ತಕ್ಲೆ ಬುಲ್ತೇರು ಅಂಚ ಬುಕ್ಕ ಕೆಲವು నేను క్యాప్చర్ మంతర గాజింగ్ పండవే మొబైల్ ಚಾರ್ಜ್ ಇಜ್ಜನ್ನಿಕ್ ಎಮ್ ಸಿದಲ್ಲಂಚನೆ ಯಾನು ಸ್ಟೇಜಿಗೆ ಪೋತುಂಡ ಸರಿ ಕ್ಯಾಪ್ಚರ್ ಮಂತರ ಆತು ಯಾನು ಎಂಕ್ಲ ಗೊತ್ತಿಜ್ಜನ ಸ್ಟೇಜ್ ಹತ್ತಂದು ಬುಕ್ಕ ತೂನಾಗ ಸ್ಟೇಜ್ ಇಡುಂದು ಮುಲು ಸ್ಟೇಜ್ ಇರ್ದು ತಿರ್ತಂದು ಗೊತ್ತಾಂಡು ಎಂಕ್ಲ ಗೊತ್ತಿಜ್ಜನ ಸ್ಟೇಜ್ ಇರ್ದು ತಿರ್ತು ಪಂದು ಬುಕ್ಕ ಪಂದೇರು ಸ್ಟೇಜ್ ಇರ್ದು ತಿರ್ತೆ ಪಾತೆರ್ಲಿ ಮಲ್ಲೆಜ್ ಅವು ಗಡಿ ಪೋತು ಸರಿ ಆಪುಜಿಂದು ಅಂಚ ಏನು ತಿರ್ತೆ ಉಳ್ಳೊಂಡೆ ಬುಕ್ಕ ಅಂಚ ವೀಡಿಯೋ ಅಂಟ್ನಾಗ್ಲೆಗ್ಲ ಏನು ತೋಜೊಂದಿಜ್ಜಂಡು ಪಂಡ ಅಕ್ಲು ಬ್ಯಾಕ್ ಇತ್ತೀರಿ ಏನು ಸ್ಟೇಜ್ ಪೋತನ ವಿನಿ ಝೂಮ್ ಮಂತದ್ದು ಎಂಚನ ಮಂತುತ್ತಲಿ ವೀಡಿಯೋ ಅಂಚ ವಾಯ್ಸ್ ಕೆಲವೊಂಜಿ ಏನು ಕಟ್ ಮಂತದ್ದು ಪಾಡ್ವೆ ಒಲಾಂಡ ಏನು ಪಾತೆರ್ನೈತ ಒಲಾಂಡ ಇತ್ತನ ಎಂಕ್ ಇಡೇ ಬತ್ತಿ ಬುಕ್ಕ ಎಮ್ ಸಿಗಾದಿ ಪಡು ಜಂಡ ಬೇತೆ ಆ್ಯಕ್ಟಿವಿಟಿಗ್ಲಾತೆ ಎಂಕ್ ಮಸ್ತ್ ಆಪರ್ಚುನಿಟಿ ಕೊಡ್ತೀರು ಕಾಲೇಜ್ ಇರ್ತು ಎಂಕಂದತ್ತು ಮಾತೆರೆಗ್ಲ ಆಪರ್ಚುನಿಟಿ ತಿಕ್ಕೊಂಡು ಆಪರ್ಚುನಿಟಿ ಹೆಂಗೆ ಕೊಡ್ತಿಕ್ಕಂದತ್ತು ಮಾತೆರೆಗ್ಲ ತಿಕ್ಕೊಂಡು ಬಟ್ ಏನು ಯೂಸ್ ಮಂತನ ನಮ್ಮ ಅಂಚ ಏನು ಏತೋ ಸರ್ತಿ ಎಮ್ ಸಿ ಮಂತ್ನಾಗ ಫಸ್ಟ್ ಟೈಮ್ ಸೆಕೆಂಡ್ ಟೈಮ್ ಕೆಲವು ಟೈಮ್ ಮತ್ತು ಏನು ದಾದ ತತ್ತೊಂದಿತ್ತು ನೆನ್ನ ಅವು ಪನ್ನೀರವತ್ತು ಇಂದೇನು ಮಂತ್ನ ಅಂಚ ಮ್ಯಾನೇಜ್ಮೆಂಟ್ ಇಂತೆ ಒಂಚೂರು ಸರ್ನಾಗದಲ್ಲ ಹಿಂಗೆ ಆಪರ್ಚುನಿಟಿ ಕೊರಂದೆ ಇದೆಲ್ಲ ಒಂದು ಮಂತೊಂದಿಜ್ಜಂಡು ಹಿಂಗೆ ತಪ್ಪಾಯ್ತಲ್ಲ ಪರವಾಗಿಲ್ಲ ಪಣ್ಣು ಐತೀರ ಆಂಡ್ಲ ಏನು ಪನ್ನೊಂದಿತ್ತೆ ಫ್ರೆಂಡ್ಸ್ನಾಗಲ್ಟ ಹಿಂಗೆ ನನ್ನ ಆಪರ್ಚುನಿಟಿ ಕೊರ ಇರತ್ತೆ ಅಂಚೆ ಪಂಡು ಬುಕ್ಕನಾಗ ಪಿರಲ್ ಎತ್ತೊಂದಿತ್ತೀರಿ ಹಿಂಗೆ ಮಸ್ತ್ ಖುಷಿ ಆಗ್ಬಿಡು ಬಿಡುತ್ತೆ ಪಾಡುಜೀರ ಅಲ್ಲಿ ನಾವು ಅವರ ತಪ್ಪಂಡು ಪಂಡದು ವೇದಿಕೆಗೆ ಪೋಯಾರ ಮಾತೆರೆಗ್ಲ ಅವಕಾಶ ತಿಕ್ಕೊಂಡು ಎಂಕ್ ಅವು ಒಂಜಿ ಖುಷಿ ಎಂಕ್ ಸ್ಟೇಜಿಗೆ ಪೋಪುನಾಂಡ ಮಸ್ತ್ ಖುಷಿ ಡಿಗ್ರಿಗೆ ಬತ್ತಿ ಬುಕ್ಕ ಏನು ಅಡಿಮುಟ್ ಒಂಚೂರು ಸ್ಟೇಜ್ ಫಿಯರ್ ಇತ್ತಂಡು ಐಕೆ ದುಂಬುಲಾತ ಎಂಕ್ಲ ನಾಟಕ ಪ್ರಮಂತದಾತು ಸ್ಟೇಜ್ ಫಿಯರ್ ಇಜ್ಜಾಂಡು ಬಟ್ ಡಿಗ್ರಿ ಬತ್ತಿ ಬುಕ್ಕ ಸಂಪೂರ್ಣವಾದ ಎಂಕಿನ ಸ್ಟೇಜ್ ಫಿಯರ್ ಪೋಂಡು ಅವು ಎನ್ನ ಈ ಕಾಲೇಜ್ ಇರ್ತದೆ ಬೇತೆ ಡಿಗ್ರಿ ಕಾಲೇಜ್ ಪೋತಂದ್ರೆ ಈತು ಆ್ಯಕ್ಟಿವ್ ಆದ ಇಪ್ಪರ ಸಾಧ್ಯ ಇಜ್ಜಂಡದನ್ನ
ಅಂಚ ಮಸ್ತ್ ಪಂಡ ಮಸ್ತ್ ಖುಷಿ ಆವೊಂದು ನಿಂಕಿನಿ ಮಸ್ತ್ ಖುಷಿ ದಿನ ಇನಿ ಅಂಚ ಗೈಸ್ ಇಲ್ಲಿಗೆ ಎಂತ ಬೋರ್ ಆದಿಪ್ಪು ಇಂಬಲ್ಲ ಎನ್ನ ಸ್ಟೋರಿ ಇಂಬಲ್ಲ ಹೆಂಚಿನ ಕರ್ಮ ಇಂಬಲೆಗೆ ಖುಷಿ ಅಂಡ ಎಂಕ್ಲದ ಅನ್ಪೋಡು ಅಂಚೆ ಹೆಂಚ ನಾವು ದಿಪ್ಪಿಗೆಲ್ಲ ಒಂತಕ್ಲಿ ಅಡ್ಜಸ್ಟ್ ಮಂತೊನೆ ಓಕೆ ಇನ್ನಿತ್ತ ಈ ವಿಡಿಯೋನು ಇಡೆಗೆ ಮಂತೊಂದುಲ್ಲೆ ಇಷ್ಟ ಆದಿತ್ತು ನಾವು ಅಂಚೆ ಲೈಕ್ ಮಂತ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಂದಾಗ್ಲು ಸಬ್ಸ್ಕ್ರೈಬ್ಲ ಮಂತ್ಲೆ ಸಬ್ಸ್ಕ್ರೈಬ್ ಮಂತ್ನಾಗ್ಲು ಅನ್ಸಬ್ಸ್ಕ್ರೈಬ್ ಮನ್ಪೊಡ್ತಿ ಪ್ಲೀಸ್ ಓಕೆ ಗೈಸ್ ಬಾಯ್.